Welcome back to my YouTube channel Karoli kitchen and vlogs. ಗಂಟೆ ಆಯ್ತು ನಾಲ್ ಐನ ಒಂಬತ್ತು. ಸೊ ಇತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ. ಬಯ್ಯಾಡ್ದೊಕ್ಕ ಚಾತಿಜಿ ನನಾವುಡು ಪಂಡ ಗಹನಿನಿ ಸ್ಕೂಲಿಗೆ ಹೋತಿಜಿ, ಆಯೆ ಹುಷಾರಿಜ್ಜಿ. ಪಂಡ ಕೋಡೆ ಶಾಲೆಡ್ದ್ ಬತ್ತಿನ ಇಂಚ ಕಕ್ಕುನು, ಒಂಜೇ ಜತಿ ಕಕ್ಕುನು. ನನ್ನ ಕಕ್ಕುನೆಕ್ ಮರ್ದ್ ಕಂತಬೋದು, ಕಕ್ಕುನೆಕ್ ಮರ್ದ್ ಕಂತತೆ. ಸೊ ಕಕ್ಕುನ ಉಂತುಂಡು. ಇತ್ತೆ ಕಾಂಡೆಡೊಕ್ಕ ಜ್ವರ ಸರು ಇನಿ ಕಾಂಡೆಡ್ದೊಕ್ಕ. ಅಂಚದ್ ಕಾಂಡೆ ಮರ್ದ್ ಬೋದು, ಮರ್ದ್ ಜ್ವರ ಪೂರ ಮರ್ದ್ ಕಂತ. ಇತ್ತೆ ಓಕೆ, ಜ್ವರ ಇಜ್ಜಿ. ಆಂಡಲ ಐಕ್ ಒಂಥರ ಉಲ್ಲಾಸ ಇಜ್ಜಿ. ಅಂಚ ಟಿವಿ ತೋದು ಕುಲೊಂದೆ. ಸೊ ಬೊಕ್ಕ ಚಾ ಮಲ್ಪುಗ ಪಂದ್. ಸೊ ಇನಿ ಮೀನು ಕನದ ಎತ್ತುಲೆ, ಬೂತಾಯಿ. ಬೂತಾಯಿ ಫ್ರೆಶ್ ಉಂಡು ಮಾತ್ರ. ಓ ಗೊತ್ತುಜಿ ಬೂತಾಯಿ ತಿತ್ತಿದನ ಬೂತಾಯಿ ಎಂದುತ್ತಲೆ ಲಾಯ್ಕ್ ಉಂಡು. ಸೊ ನೇನು ಒಂಜಿ ಗಸಿ ಮಲ್ಪುಗಾಂಡ್. ಗಸಿ ಮಲ್ಪರೆ ತೆಂಕ್ ಮುಂಚಿಜ್ಜಿ. ಮುಂಚಿತ್ತೆ ದುಂಬುದ ಬಾಡಿಗೆದಿಲ್ಲಡ ಮಿನಿ ಈತುದುಂಡ. ಯಾನ್ ಆರ್ ಬನ್ನೇಟ್ ಎನ್ಮಂಟೆ ಮುಟ್ಟ ಯಾನ್ ಕಾತುದೆ ಕುಲ್ದೊಡು. ಮುಂಚಿ ಮುಂಚಿ ಕಂತ ಎಕ್ಕ ಕಜಿಪಾತು. ಬಟ್ ಇತ್ತೆ ರತ್ನ ಕೊಲ್ಲೇಡು. ಸೊ ರತ್ನಕ್ಕಡ ಮುಂಚಿಗೆ ತೊಂದು ಬೊಕ್ಕ ಎಲ್ಲ ಪಿರ ಬರ್ತೀನಿ. ಸೊ ಅಂಚ ಇತ್ತೆ ಪೋಡು ರತ್ನಕ್ಕನಿಲ್ಲಡೆ. ಸೊ ಕೋಡೆದ ಕೋರಿ ಗಸಿ ಉಂಡು. ಅಂಚೆನೆ ಒಂದಿಜ್ಜಿ, ತುಂಡಿಜ್ಜಿ, ಗಸಿ ಮಾತ್ರ ಉಪ್ಪುನು. ಸೊ ಅಂಚ ಅಂಚದಿತ್ತೆ ಮಧ್ಯಾಹ್ನ ರೊಟ್ಟಿ ಕನದಿತ್ತೆರ್ ಮೇರ್. ಅಂಚ ಗಹನಗ್ ಕೊಜಪುಡು ಉನ್ನಿ. ಆಯೆ ಪಂಡ ಆಯಗ್ ಓಲ ಪತ್ತುಜ್ಜದ ದೇವು ಇಂಚಿ ಬಚ್ಚಿ ದಾಲ ಇಜ್ಜಿ ಪಾಪ. ಉಂಡಲ ಅಂಗಾರ ಬಚ್ಚಿದ್ ಆಂಡ್ ಬ್ಯಾಕ್ ಏನ ಬಚ್ಚಿದ್ ಪೀನ್ ಕಾಂಡ್ ಉಣ್ಣತೆ ಇಂದು ಜಾರು. ಆ ಬಚ್ಚಿದ್ ದಾಲ ಹೆಚ್ಚು ಬಾಲ ಓ ಆತ ಬಚ್ಚಿದ್ ಗೋತೆ. ಹೌದಿಪ್ಪಮ್ಮ, ಪ್ಯಾಂಟ್ ಉಲಾಡ್ ಚಡ್ಡಿ ಉಂಡತ್ತದಿಪ್ಪು. ಓಕೆ, ಮಧ್ಯಾಹ್ನ ರೊಟ್ಟಿ ಕಂತಿತ್ತೀರ್ ಮೇರ್. ಗಹನಗ ಕೊಜ್ಜಪ್ಪುಡು ಕೊರಿಯ ಇಂಕುಲು ರೊಟ್ಟಿ ಬೊಕ್ಕ ನುಪ್ಪು ಮಲ್ದೆ ಗಂಜಿ. ನನ್ನ ಐತೆ ಕಬಿಡೋಡು ಮ್ಯಾಜಿಕ್ ಪೌಡರ್ ಉಂಡು, ನೆಟ್ಟೆ ಉಂಡು. ಕಜಿಪು ಚೂರು ಒಂತೆ ಕೋರಿದ. ಸೊ ಬೋಡಾಪುಂಡು ಮೀನು. ಇತ್ತೆ ಕೋಡೆದ ಕಜಿಪು ಏರ್ಲ ತಿನ್ಪುಜೆರ್. ಪಂಡ ಮೇರ್ಲ ಆತ್ ಇಷ್ಟ ಮಲ್ಪುಜೆರ್ ಕೋಡೆದ ಕಜಿಪು. ಬೊಕ ಎನ್ನ ಗಸಿ ಉಂಡತೆ, ಅವು ರೊಟ್ಟಿಗೆ ಮಾತ್ರಗೆ. ಕೋಡೆ ನುಪ್ಪುಂಡ್ರೆ ಆತಿಜಿ ಬೇರೆಗ್. ಯಾನ್ ರೊಟ್ಟಿಗೆ ಕಂಡ್ರೆ ಪಂತಿಜಿ ಪಂದ್ ಬಾರಿ ಬೇಜಾರು ಬೇರೆಗ್. ಅಂಚ ಇನಿ ಮಧ್ಯಾಹ್ನ ರೊಟ್ಟಿಗೆ ಅಂದಲೆ ಪಂಡೆ. ಸೊ ಪತ್ತೊಂಬತ್ತದು ರೊಟ್ಟಿ ತಿನ್ನಿ, ನುಪ್ಪೆ ಉಂತಿಜೆರ್. ಬಾರಿ ಇಷ್ಟ ಕೋರಿ ಗಸಿ. ಕೋರಿ ಗಸಿ ಉಂಡತೆ, ಕೋರಿ ಸಾರು ರೊಟ್ಟಿಗೆ ಎಡ್ಡೆ ಆಪಿ, ನುಪ್ಪುಗೆ ಎಡ್ಡೆ ಆಪುಜಿ. ಒಂಜ ಪೀಸ್ ದಾದನ ಉಂಡ ಉಲ್ಲ. ಅವು ಬೊರ್ಚಾಂದಿನ ಪೀಸ್, ನಾನಿದ ನಾನಿದ ಪೀಸ್. ಚೂರು ಸರಿ ಬೆಚ್ಚಾಡ್ ಬಂದೆ ಅಂದಿತ್ತೀನಿ. ಸೊ ಇತ್ತೆ ಮೀನು ಮಲ್ಪೊಡು. ತೆತ್ತಿದ ಬೂತಾಯಿದಲಕ ತೋಜುಂಡು. ಏತ್ ಕೊರಿಯರ ಮಾರ್ಯಾರೆ? 100 ರೂಪಾಯಿಗೆ 10 12 ಪನ್ಪೇರು ಬೂತಾಯಿ. ಅಂಚನೆ ರತ್ನ ಕನ್ನಡಿ ಅರ್ಕಂಜಿ ಕೊರ್ರೆ ಉಂಡು. ಅರ್ಕಂಜಿ ಅರ್ಕಂಜಿ ಕೊರೊಡು. ಬೊಕ್ಕೊಂಜಿ ಮೀನಿನ ಬೇಲೆದಾದ ಗೊತ್ತುಂಡೆ. 3 4 ದಿನ ಆಂಡ್, ಏನ ಮಲ್ಪಂದೆ ಗೊತ್ತುಂಡೆ. ಕುಂಟು ಮಡ್ಪಂದೆ. ಒಂಜಿ ಸೋಪದ ಚೇರ್ಡ್ ಕುಂಟೆ ಈತ್ ಕುಂಟುಂಡು ಮಡಿಪೆರೆ ತುಲೆ. ಓ 4 ದಿನ ಕುಂಟು ಮಡ್ಪಂದೆ. ಪಂಡ ಬಸ್ ಅನ್ನತೆ ಮುರಂದಿಂಚ. ಅಂಚದ ಎಂಕುಲು ಬ್ರೂಮುಡು ಅಜೆ ಕಟ್ಟದ ತೋಜಾವೆ ಅನ್ನಿಕ್ಲೆ. ಅಜೆ ಎಂಚ ಕಟ್ಟದೇರು ಪಂದ್ ಎಂಚ ಅಜೆ ಕಟ್ಟದೇರು. ಸೊ ನೆತ್ತ ಕುಂಟು ನಾನು ಅರ್ಧರೆ ಪಾಡಿಯೆ ಆ ಬೆಡ್ಶೀಟ್ನ. ಒಳಗೆ ಚಿಟ್ಟೆ ಬಂದಿದೆ ನೋಡಿ. ಏತದೆ ಕಟ್ತಿರು ಗೊತ್ತುಂಡೆ. ಕಂಡಿ ಕಂಡಿಗೆ ಹೋಯ್ತು ನೀನು. ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನು, ಐನು ಆಜಿಂಡು ಆಜಿ. ಇದು ಪೂರ ಮರಿಯಲಗ್ ಲಾಯ್ಕ್ ಆಜಿಟ್ರ ಪೂರ. ಐಕೋಸ್ಕರ ಮುಲ್ಪ ಉಂದು ಕಟ್ಟುತ್ತೀರು. ಮುರಣಿ ಕೋಡಿದಿಂಚ ಬರ್ಸನೆ ಐತೆ. ಅಂಚಾದ್ ಅವು ಯಾನ್ ಕುಂಟು ಪೂರ ನೆಟ್ಟೆ ಇತ್ತುಂಡು. ಇತ್ತೆ ಪೂರ ಮಡಿಪೊಡು ಕೊನ್ ಮಡಿಪೊಡು ಪಂದ್ ಅಲ್ಪ ಉಲಾಯಿ ಇತ್ತುಂಡ ಬೆಡ್ ಪೂರ ರಾಸಿ ಇತ್ತುಂಡ. ಇಡೆ ಬರ್ರನೆ ಮನಸ್ಸು ಬರ್ಪುಜಿ ಎಂಕ್. ಅವ್ಲು ಎದುರುಡು ಇತ್ತುಂಡ ಎದುರುಡು ಉಂಡತ ಮಡಿಪುಗ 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 ಅಂದ್ ಪಂದ್ ಆಪುಂಡು. ಅಂಚಾದ್ ಎದುರುಡು ದೀತೆ ಕೊಂದು ಮಡಿಪುಗ ಬಯ್ಯಗಂಡ್ಲ ಮಡಿಪುಂಡು. ಕೋಡೆ ದೀತೆ. ಇನಿ ಅಂತೆ ಕುಂಟು ಅರ್ದಿನ ಪೂರ ಕಂತುದು. ಇನಿ ಮಾತ್ರ ಬುಲಿಕಿರಿತ್ತುಂಡು. ಇನಿ ಕುಂಟು ಅರ್ದಿನ ಕಂತುದು ಕುಡ ಐಕೆ ಪಾಡಿಯೆ. ಸೊ ಮಸ್ತ್ ಆಂಡತೆ. ನಾನು ಇತ್ತೀನಿ ಮಡಿಪೊಡು ಪಾಯನ ಇಜ್ಜಿ. ಓಕೆ, ಸುರುಕ್ಕು ನಮ್ಮ ಚಾ ದೀಪುಜಾನ ಕಡೆರೆ ಪಾಡ್ದು ಬೊಕ್ಕ ಚಾ ದೀಪೆ. ರತ್ನ ಕನ್ನಡೆ ಪೂದು ಮುಂಚಿ ಕನ್ಪೆ. ಏತ್ ಗೊತ್ತುಂಡೆ? ಐನ್ ಕಾಯಿ ಮುಂಚಿ. ಐನ್ ಕಾಯಿ ಪಂಡ ಒಂಜಿ ಕಾಯಿ, ಒಂಜಿ ಕಾಯಿ ಪಂಡ ಐನ್ ಮುಂಚಿ. 1 2 3 4 5 ಐನ್. ಒಂಜಿ ಕಾಯಿ, ಒಂಜಿ ಕಾಯಿ ಪಂಡ ಐನ್ ಮುಂಚಿ. ಎಂಕಿತ್ತೆ ನಾಲ್ಕಾಯಿ ಮುಂಚಿ ಕನವಡು, 20 ಮುಂಚಿ ಕನವಡು. ಎಂಕ್ ಕಜಿಪು ಖಾರ ಆವಡು. ಅಂಚ ಕುದ್ಯ ಮುಂಚಿ ಉಂಡು. ಅವು ಅವೇ ರಡ್ಡ್ ಬೆರಕೆ ಪಾಡ್ದು ಮಲ್ಪುನು ಕಜಿಪು. ಕುದ್ಯ ಮುಂಚೆಲ ಉದ್ದ ಮುಂಚೆಲ. ಸೊ ಪೋಯ್ ರತ್ನ ಕನ್ನಡ ಪೋದು ಮುಂಚೆ ಕಂದು. ಓಕೆ, ಮುಲ್ತಡು ರತ್ನಕಾಲಕ್ಕೆ ಮುಂಚೆ ಕಂತೆ. ಸೊ ಇರುವ ಮುಂಚಿಂಡು ನನ್ನ ಮೆರಡ ಪಂದು ಕನಪಾದ ಕೊರಡು ಎಲ್ಲೆ. ಸೊ ರತ್ನಕ ಇತ್ತಿನ ಟೆಂಗ್ಲೆ ಗೊಂಜಿ ಕೈ ತಲ್ಗ್ ಸಮಾಧಾನ ದಾಯ ಪಂಡ ಬೊಕ್ಕ ಬೇತಕ್ಲು ಮಾತೆಲ್ಲ ಬೇಲೆ ಪೋಪೆರ್. ಆರ್ ಒಂಜಿ ಒತ್ತಿ ಮಾತ್ರ ಇಲ್ಲ ಅಲ್ಲ. ಅಂಚ ಅದು ಎಂಕೊಂಜಿ ಸಮಾಧಾನ ಪಾತೆರ್ರೆ ಜನಲಾಂಡ್ ಏನಲ್ಲ ಇಜ್ಜಿಂಡ ಕನಯರೆಲ ಅಂಡ್ ಅಂಚ ಪೂರ. ಓಕೆ, ಇತ್ತೆ ಬೂತಾಯಿದ ಗಸಿ ಮಲ್ತೊಂದುಲ್ಲೆ. ಸೊ ನಿಕ್ಲೆಗ್ಲ ಶೇರ್ ಮಲ್ಪು ಯಾನ್ ಎಂಚ ಗಸಿ ಮಲ್ಪುನು ಪಂದ್ ಸ್ಟಾರ್ಟ್ ಮಲ್ಪುಗ. ಓಕೆ, ಯಾನ್ ಮುಲ್ಪ ನಾಲ್ಕೈ ಮುಂಚಿ, ನಾಲ್ಕೈ ಪಂಡ ಐದು ನಾಲ್ಕು 20 ಇರುವ ಮುಂಚಿ ಪಾಡೊಂದುಲ್ಲೆ. ಇಂಕೊಂತೆ ಸ್ಪೈಸ್ ಇಷ್ಟ. ಸೊ ಅಂಚ ಖಾರನೇ ಮಲ್ಪುನೆ ಯಾನ್ ಏಪಲ. ಮೀನ್ದ ಕಜ್ಪಾಡು, ಕೋರಿದ ಕಜ್ಪಾಡು. ಸೊ ನೇನ್ ರಪ್ಪ ಫ್ರೈ ಮಲ್ಪೊಂದುಗ. ಅಂಚನೆ ಮೂರು ಏಲೆನ್ಮ ಕುದ್ಯ ಮುಂಚಿ. ಅಂಚನೆ ಮೂಲು ಕೊತ್ತಂಬರಿ, ಜೀರಿಗೆ, ಮೆಂತೆ, ಸಾಸಿವೆ. ನಿಕ್ ಎಡ್ಡೆ ಮುಂಚಿ ಪಾಡೋಡು, ಬಟ್ ಯಾನ್ ಮುಂಚಿ ಜಾಸ್ತಿ ಪಾಡ್ಯತೆ. ಎಡ್ಡೆ ಮುಂಚಿ ಪಾಡೊಂದಿಜ್ಜಿ. ಓಕೆ, ಒಂದು ರೆಡಿ ಆಂಡ್. ಇತ್ತೆ ನಿಕ್ ನಮ ನೀರುಳ್ಳಿ, ಬೆಳ್ಳುಳ್ಳಿ ಬೊಕ್ಕ ಮಂಜಲ್, ಪುಳಿ ಈತ್ ಪಾಡ್ನ ಆಂಡ್. ಓಕೆ, ಇತ್ತೆ ಮಂಜಲ್, ನೀರುಳ್ಳಿ, ಬೆಳ್ಳುಳ್ಳಿ ಪೂರ ಪಜ್ಜಿ. ಬೆಳ್ಳುಳ್ಳಿ ಒಂಜಿ ಐನ್ ಆಜಿ ಸಲ ಉಂಡು. ನೀರುಳ್ಳಿ ಯಾನ್ ಕಾಲ್ ಪಾಡ್ನಿ, ಚೀಪೆ ಆಪುಂಡು ಜಾಸ್ತಿ ಪಾಡ್ಡೆಗೋಸ್ಕರ. ಒಂದೆ ಪುಳಿ ಈತ್ ಪಾಡ್ದೆ, ಈತ್ ಮಲ್ಲ. ಸೊ ನೆಕ್ಕ್ ಒಂಜಿ ಚೂರು ಈತೆ ಒಂಚೂರು ತಾರೆ ಪಾಂಡ ಮುಗಿಂಡ್. ಸೊ ಕಡೆರೆ ಪಡ್ಕ. ರತ್ನಕ್ಕ ಉಪ್ಪಡ್ ಪಾಡ್ದಿತ್ತೆರ್. ಸೊ ಎಂಕ್ ಒಂಜಿ ಟಿಫಿನ್ ಉಪ್ಪಡ್ ಕೊರ್ದಿತ್ತೆರ್. ಉಪ್ಪಡ್ ಮಾತ್ರ ಒಂತೆ ಸಖತ್ತಾದಿತ್ತುಂಡು, ಏತ್ ಮಸ್ತ್ ಖುಷಿ ಆಂಡ್ ಎಂಕ್. ಮುಡಿ ಉಪ್ಪಡ್ ಪಾಡ್ದಿನಿ. ಅಂಚಾದ್ ಪೂರ ಒಂಜಿ ಡಬ್ಬೆ ದಿಂಜಾಯೆ. ದಾಯೆ ಪಂಡ ಟಿಫಿನ್ ದಿಂಡ ಹಾಳಾಪುಂಡು, ಟಿಫಿನ್ಲ ಹಾಳಾಪುಂಡು. ಐಕೋಸ್ಕರ ನೇನ್ ಡಬ್ಬೆಡ್ ದಿಂಜಾದ್ ಫ್ರಿಡ್ಜ್ ದೀಯೆ. ಐತ ಉಂದು ಉಂಡತೆ, ಒವು ಅರಿಪು ಆತ್ ಶೋಕು ಆತುಂಡು. ಅಂಚೆನೆ ಪಿರೊಂಜಿ ಸೈಡ್ ಚಾ ದೀದಿತ್ತೆ. ಗಹನಗ್ಲ ಬಯ್ಯಾಗೆ ಚಾ ಕೊರ್ದಿಜ್ಜಾಂಡ್. ಸೊ ಮೀನ್ ಮಲ್ತುದು ಕಡರೆ ಪಾಡ್ದ್ ಪೂರ ಯಾನ್ ಚಾ ಮಲ್ತ್ ಕೊರಿಯೆ ಗಹನಗ್. ಇತ್ತೆ ಜೋರತೆ ನಮ ತಿನ್ಪಾವೊಡು, ಬಾಯಿ ಕೊರೊಡು ಅಂಚ ಪೂರ. ಸೊ ಮೂಲೊಂಜಿ ಕಾಂಡೆ ಮಲ್ದಿನ ನೀರು ದೋಸೆ ಇತ್ತುಂಡು. ನೀರು ದೋಸೆಗ್ ಕೋರಿದ ಗಸಿ ಚೂರು ಪಾಡ್ದ್ ತಿನ್ಪೆ. ಇಜ್ಜಿಂಡ ಪೋಪುಜಿ, ಸೇರುಜಿ. ಅಂಚಾದ್ ರಡ್ಡ್ ನೀರು ದೋಸೆ ಪಾಡ್ದ್ ಕೋರಿದ ಗಸಿ ಪಾಡ್ದ್ ಕೊರಿಯೆ. ಪಂಡ ನಮಕ್ ಇತ್ತೆ ನಮಕ್ ಏನು ಗೊತ್ತುಂಡೆ, ಜ್ವರಟ್ ನಮ್ಗೆ ದಾಲ ತಿನ್ನರೆ ಆಪುಜತೆ. ಸೊ ಜೋಕುಲು ಎಂಚಿನಾಂಡಲ ಮಲ್ತ್ ತಿನ್ನಡ್ ಪನ್ಪಿನ ಆಸೆ ಇಪ್ಪುಂಡು. ಅಂಚಾದ್ ಕೋರ್ದ ಗಸಿಟ್ ಮಧ್ಯ ಕಾಂಡೆಲ ಕೊರ್ದಿತ್ತೆ ಯಾನ್. ಸೊ ತಿಂತೆ. ಅಂಚೆನೆ ಇತ್ತೆ ತಿನ್ನುವೆ ಪಂದ್ ಕೋರ್ದ ಗಸಿ ಪಾಡ್ದ್ ಯಾನೇ ಬಾಯಿ ಕೊರೊಂದುಲ್ಲೆ. ಮೀನ್ ಪೂರ ಮಲ್ತೆ. ಆ್ಯಕ್ಚುಲಿ ಉಂದು ತೆತ್ತಿದ ಬೂತಾಯಿ, ಅವೇ ತೆತ್ತಿದ ಬೂತಾಯಿ. ಖುಷಿ ಆಂಡ್. ಸೊ ಮುಲ್ಪ ತೆತ್ತಿ ಗಹನ್ಗೆ ಫ್ರೈ ಮಲ್ತ್ ಕೊರ್ನ ಇಷ್ಟ ಆಪುಂಡು. ಸೊ ಅಂಚಾದ್ ಒಂಚೂರು ಒಂತೆ ತೆತ್ತಿ ಇತ್ತೀನಿ. ಪಂಡ ನೆಟ್ಟ್ ಒಂಜಿ ರಡ್ಡ್ ತೆತ್ತಿಯ ಉಂದು ಮೀನ್ದ ತೆತ್ತಿ ದಕ್ಕೆಯನ್ನ. ಅಂಚಾದ್ ಈ ತೋರಿಂಡ್. ಸೊ ನೇನೊಂಜಿ ಫಿಶ್ ಫ್ರೈ ಮಸಾಲ ಪಾಡ್ದಿತ್ತೆ. ಅಂಚೆನೆ ಮುಲ್ಪ ಅರೇಪು ಕೊದಿಯೊಂದುಂಡು. ಅರೇಪುಗೆ ಯಾನ್ ದಾದ ಪಾಡ್ದೆ ಪಂಡ ಅವೇ ಟೊಮೆಟೊ, ಟೊಮೆಟೊ ಪಾಡ್ದಿಜ್ಜಿ, ಸಾರಿ, ಉಂದು ಏನು ನೀರುಳ್ಳಿ, ಕಾಯಿ ಮುಂಚಿ, ಶುಂಠಿ. ಸೊ ಕರೆಕ್ಟ್ ಕೊದ್ದಿಯೋಡು. ಕರೆಕ್ಟ್ ಕೊದ್ದಿನ ಮಾತ್ರ ಕಜ್ಜಿ ರುಚಿ ಆಪಿನಿ. ಓಕೆ, ಅದು ಕರೆಕ್ಟ್ ಕೊದ್ದಿಯೊಂದುಂಡು. ಸೊ ನಮ್ಮ ಇತ್ತೆ ಒಂಜೊಂಜಿ ಮೀನು ಪಾಡ್ಕನಿಕ್. ಏ ಗಹಾನ್ ಅಂಚಿಂತಲೇ ಟಡನ್ ಟನ್ ಟಡನ್ ಟನ್. ಫ್ರೆಶ್ ಬೂತಾಯಿ ಮಾತ್ರ. ಪಂಡ ತೆತ್ತಿದ ಬೂತಾಯಿ ಫಸ್ಟ್ ಟೈಮ್ ಬರ್ಪಿನತೆ ಇನ್ನು ಈ ಸೀಸನ್ಗೆ. ಅಂಚದ ಫ್ರೆಶ್ ಉಪ್ಪು. ಫ್ರೆಶ್ ಬರ್ತೀನಿ. ಹಾಂ, ಫ್ರೆಶ್ ಬರ್. ಓ. ಜ್ವರಕ್ಕೆ ಒಂದು ಕಡೆ. ಏನ? ಮೀನು. ಹಾಂ, ಮೀನು ನೋಡ್ಸಿ ಅವ್ವ. ಸಾರು. ಸಾರ್ಲ ಒಡ್ಚಿ. ಒಂಚೂರು ಕೊದ್ದಿ ಅಡೆ ಒಂಜಿ ಬಾಯಿ ತೀರ ಮಾತಾಡ್ತೀನಿ. ಹ್ಞೂ, ಓಕೆ. ನನ್ನ ಎಂಕತಲೆ ಮುಲ್ಪ ಈತ ಬಾಜನ ಉಂಡು. ಸೊ ಕ್ಲೀನ್ ಮಲ್ಪೋಡು, ಕಂಡಿದ ಬಾಕಿಲ್ ಬಾಡೋಡು, ಹನಗೆ ಮೊಬೈಲ್ ಕೊರೋಡು ಅದಾ ಅದಾ. ಸರ್, ರಪ್ಪ ನಮ್ಮ ಬೇಲೆ ಅನ್ಬೇಕ ರಪ್ಪ ರಪ್ಪ. ಬಯ್ಯ ಗಾಜಿ ಗಂಟೆ ತುಂಬು ಯಾನ ಪೂರ ಕಂಡಿದ ಬಾಕಿಲ್ ಪಾಡುವೆ. ತಯಕತ್ತುಂಡೆ ಪಿರವುಡು ಗುಂಡಿ ತೆಗೆದಿರತ್ತೆ, ಇಟ್ಟು ನೀರು ಫುಲ್ ಆತಂಡು. ಸೊ ಉಮಿಲು ಪೂರ ಉಲಾಯಿ ದಿಂಜುನು. ಬೊಕ್ಕ ಜಪ್ಪರೆ ನಿದ್ರೆ ಬರ್ಪುಜಿ. ಅದಕ್ಕೋಸ್ಕರ ಪೂರ ಫಸ್ಟ್ ಕಂಡಿದ ಬಾಕಿಲ್ ಪಾಡುವೆ. ಬೊಕ್ಕ ಈ ಕುಂಟುದುನಾಗ ಎಂಕ್ ಬಂಜಿ ಸು ಬರೋದುಂಡು. ಪಂಡ ಇನಿಲ ಈ ಒಂಜಿ ಉಂಟು ಮಾಡ್ಪೇರ ಆವಾ ಪನ್ಪಿನ ಒಂಜಿ ಕ್ವಶನ್ ಮಾರ್ಕ್. ಆಂಡಲ ಇನಿ ಮಡಿಪೋಡು ಪಂದ್ ಇಜ್ಜಿಂಡ ಎನ್ನ ಕಡೆ ನೆರ್ಪೇರು. ಸೊ ಅಂಚ ಇತ್ತೆ ರೂಮ್ದ ಪೂರ ಬಾಕಿಲ್ ಪಾಡ್ದು, ಕಿಚನ್ ರೂಮ್ ಸುಮಾರು ಉಂಡು ಬಾಜನ, ಅವೆನ್ ದೆಕ್ಕುದು ಪಾಡೋಡು. ಕ್ಲೀನ್ ಪೂರ ಆಯ್ಲಕನೆ ಮುಲ್ಪ ಮೀದ್ ದೀಪ ದೀದ್ ಇತ್ತೆ ಕುಂಟು ಮಲ್ಪೆರೆ ಕುಲ್ದೆ. ಮಗೆ ಕುರ್ಚಿ ದೆಪ್ಪರೆ ಪೋತೆ. ಮುರಾದಿಂಚ ಬಂಗ್ರ ಪಾಡೊಂದುಲ್ಲೆ, ಅಮ್ಮ ಎನ್ನ ಕುಜಲ್ ಬೈದನ್, ಕುಜಲ್ ಬೈದನ್. ಸೊ ಎನ್ನ ಹಸ್ಬೆಂಡ್ ಫೋನ್ ಮಲ್ತದ ಲೆತ್ತೊಂದು ಬೋಲೆ ಪಂಡೆ ಕುಚ್ಚಿ ದೆಪ್ಪರೆ. ಸೊ ಆಯೆ ಕುಚ್ಚಿ ದೆಪ್ಪರೆ ಪೋತೆ. ಆಯೆ ಬರೋಡು ದುಂಬು ಎಂಕ್ ಮುಲ್ಪ ಕುಂಟು ಮರ್ತದ ಅವಳು. ಬೊಕ್ಕ ರಿಮೋಟ್ ಲಕ್ಕೇನುವೆ ಆಯ್ಗ್ ಟಿವಿ ತೂವರೆ. ಸೊ ಅಂಚಾದ ಎನ್ನ ಧಾರಾವಾಹಿ ಎಲ್ಲ ಮುಗಿಯೋಡು. ಅಂಚ ರಪ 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 ಕುಂಟು ಮಡ್ಪುಗ ರಪ್ಪ ಧಾರಾವಾಹಿ ತೂವೊಂದು. ಹಾಯ್ ಗಾಯ್ಸ್, ಹಾಯ್. ಎಂತ ಬಂದಿದೆ ತೊಟ್ಟೆಯಲ್ಲಿ? ತುಕ ಹ್ಯಾರ್ ತುಕ ಯವ್ವ ಯವ್ವ. ನೀನು ಪಾನಿಪುರಿ. ಪಾನಿಪುರಿ ಎಂಚಿನೆಗ್? ಮಸಾಲ ಪುರಿ. ನಂಗೆ ಬೇಡ. ಅಲ್ಲ, ಒಂಜಿ ಟೊಮೆಟೊ ಓರಿ ಇದನ್ನ ದಾನೆ ಬೆ ಪಾ ಇದು. ಹಾಂ ಹಾಂ, ನಿಕ್ ಮರ್ದಿಜ್ಜಾ? ಹಾಂ, ಅವು ಪೂರ ತಿನ್ರೆ ಬಲ್ಲಿ ಮರ್ದಿಪ್ನಾಗ ಪೂರ. ನೆಟ್ಟದಿದೆ. They they. ಗುಡಿ. ಯಾವ? ಫ್ಯಾಮಿಲಿ ಬಲ್ಲೆ ಕಂಡೆ. ನಾ ಬರಲ್ಲ ಕಣೋ. ಎಲ್ಲ ಬಾರ ಆಪು ಜಿಂಬಾಲೆ ಎಲ್ಲ ದೀಪ ನಡೆ ಬೋರಂಡತ. ಏರ್ ವಿಕೆ ಕುಲಾರ್ಪೇರಾ? ಸೊ ಎನ್ನ ಕುಂಟು ಬರ ಮಾಡ್ತದಾಂಡು. ಅಲ್ಲೋ, ಲಕ್ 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 ಬೆಡ್ ಹಿಡ್ದು ಮೆಲ್ಲದಿಲ್ಲ. ಪೌಸ್ ಬೆಡ್ ಹಿಡ್ ಲಕ್. ನೀ ಈ ಕುಚಿದೆತ್ತು ಬತ್ತೇನತ? ಅವು ಲೈ ಒಂದು ಗೀಸರ್ ಚಾಲ್ ಮಲ್ಪ, ಗೀಸರ್ ಚಾಲ್ ಮಲ್ಪ. ಯಾನ್ ನಿಗ್ಲು ಏತ್ ಗಂಟೆ ಬರ್ಪರದ ನಂದು. ಶಬ್ಬಾಸ್ ಏವಾ. ನೆಟ್ಲು ಫ್ರಿಜ್ ದೀಪ ನಂಚಿನ ದಾಲೆಜ್ಜಾತ ನಮಿ ಬೊಕ್ಕ ತಿನ್ಪನಾ? ಅಯ್ಯೋ, ಚಪಾತಿಗೆಲ್ಲ ಮ್ಯಾಗಿ ಬೋರ್ಡ್ಗೆ ಗಹನ್ಗೆ ಮ್ಯಾಗಿ ನೀನು ಮೇ. ಪಾಪ್ಕಾರ್ನ್. ಹಾಂ. ಪಾಪ್ಕಾರ್ನ್. ಏರ್ ಮನ್ಪೆರೆ ನೀಕು ಪಾಪ್ಕಾರ್ನ್? ಹೆಂಗೆ ಅಂದ ಒಬ್ರು ಅನ್ಪೇರೆ ಸ್ವಿಚ್ ಮಾಡ್ಯಾರಾ? ಲೈಟ್ ಚಾಲು ಇತ್ತು ಆಯ್ತಾ? ನೀರು. ಹಾಂ, ಕೊರ್ಪೆ. ಹಬ್ಬ ಐತೆ ಬತ್ತೀರು ಗಂಟೆ ಏನು ಮಾಡ್ರಿ ಮನೆ ಮೀದು ಎನ್ನವನ ಸಾಣವೆ ಹೆಂಗೆ ಮೀನ್ದ ಕಜ್ಬಿತ್ತನ ಬೇಗವನ ಸಾವು ಬೊಕ್ಕ ಪಿರೋರ 10 ಗಂಟೆಗೆ ಹೊರರ ಇತ್ತಂಡ ಮನಸಾಂಡು ಉನ್ಪಿನಿ ಮೇಲೆ ಬಡಾಂಡ ಜೋರು ಮೀಂದ ಕಜ್ಬಿತ್ತನ ರಡ್ಡು ಸಲಿ ಒನ ಸೋಪುನಿ ಪಂಡ ಉನ್ಪುನು ಇತ್ತಿತ್ತು ಚೂರು ತುಲೆ ಆಸೆಗೆ ತಕ್ಕ ಉನ್ಪಿನಿ. ಮೇನ ಮೇನ ಸೇವ್ ಪುರಿ, ಮಸಾಲ ಪುರಿ ಪರಿಮಳ ಒಂದೊಂದು ಹೋಪೇನು ನಮ್ಮ ಹೋಲ್ಲ. ಏನಕ್ಕೆ? ನೀರಿಗೆ. ನೀರಂದ್ರೆ? ನೀರಿಗೆ ಪರ್ ಪರ್. ನೀರೇ ನೀರು. ಗಹನ್ನ ಮಸಾಲ ಪುರಿ ಪ ಎಮ್ಮೆಲ್ಲ ಮೇ ಗುಚ್ಚೊಚ್ಚಿ ಮೇ ಗಹನ್ನ ಮಸಾಲ ಪುರಿ ಪರಿಮಳ ಬರೋದುಂಡು ಪಾಟಿಯ. ವೈರಸ್ ಉಂಟು. ಓ ಬೈರಸ್ ಇರ್ನ ಬೈರಸ್ ಅವಲುಂಡು. ಹೋಲು. ಹತ್ತು ದಾದಾ. ಓಕೆ, ಹಾಯ್ ರಮಿ ಪಾಲೆ ರಪ್ಪ ಎಂಕ್ ಯಾನ್ ಜೂವಲ್ಲೆ ದೀಲಿ. ಮೇರುಂಡತ್ತ ಒಂಜಿ ಬರ್ರೆಜ್ಜಿ ಮಾರೆ ಪೂರ ಬಂದ್ ಮಲ್ಪುನು. ವಾ ಕಲರ್? ಪಿಂಕ್ ಕಲರ್ ವೈಟ್ ಉಂಡು ಕಬಟ್ ಹೊಡ್ದಿತ್ತೆ ಅಂಚೆಡು. ಮೀದು ಬಲ್ಲ ಪುಣ್ಯಾತ್ಮ ಮೀದು ಬಲೆ. ಓಕೆ, ಅక్కడ ಮೀದು ಬರಡು ಬೊಕ್ಕ ಇತ್ತಿನವ ಪಾ ಒಂದು ಮಸಾಲೆ ಪುರಿ ತಿಂದಾನ. ಮಗಕ್ಕೆ ಎನ್ನ ಗಂಡನಿಯಾಗ ಪಾನಿಪುರಿ, ಮಸಾಲೆ ಪುರಿ ಅವು ಪೂರ ಭಾರಿ ಇಷ್ಟ. ಎನ್ನ ತದ್ವಿರುದ್ಧ ಎಂಕ್ ಪೂರ ಒಂದು ಪೂರ ಇಷ್ಟ ಇಜ್ಜಿ ರೋಡ್ ಸೈಡ್ದ. ಪಂಡ ರೋಡ್ ಸೈಡ್ದ ಅಂದತ್ತು ಎಂಕ್ ಅವು ದಾದನ ಪಾನಿಪುರಿ ಪೂರ ಆತ್ ಇಷ್ಟನೇ ಆಪುಜಿ ತಿನಿಯರೆ. ಆಂಡ ಮಸಾಲೆ ಪುರಿ ಭಾರಿ ಟೇಸ್ಟ್ ಇತ್ತಂಡು. ಸೊ ಗಹನ್ ಇತ್ತೆ ಪನ್ಪಿನಿ ಅಮ್ಮ ಎಂಕ್ ಈತೆ ನನ ಒಣಸ್ ಬೊರ್ಚಿಂದು. ಸೊ ತಿನೊಂದುಲ್ಲೆ ಅವು. ಪಂಡ ಜೋಕ್ಲೆ ಭಾರಿ ರುಚಿ ನಾಲಾಯಿಗ್. ಅಂಚ ಏನ ಅತ್ತೆ ಹಸ್ಬೆಂಡ್ಲ ಮೇರ್ ಬೋತಿರಿತೆ ಒಂತೆ ಪೊರ್ತಾನಾಗ ಎಂಕ್ ಒಂದು ತೆತ್ತಿ ಯಾನ್ ಎನ್ನಿಯೆ ತೆತ್ತಿ ಇತ್ತೆ ಮನಸ್ಸಿಗೆ ಆಪುಂಡು ಎಂಕ್. ಆ ಕಜಿಪುಗೆ ಪಾಡ್ದು ಬಿಡ್ತೊಲಿ ಇಂದು ಈತು ಚೂರು ತೆತ್ತಿ ನಿಂತೆ ಕೈ ಪೊಡತಾ ಬಂದು ಚಿಂತೆ ಹೊರ್ಮ ಒಂದತ್ತನೆ. ಸೊ ಮೊಕ್ಕಲು ಸೇವ್ ಪುರಿ ಪೂರ ತಿಂದೀರು, ಮಸಾಲ ಪುರಿ ಸಾರಿ. ಸೊ ಇತ್ತೆ ಒಂಜಿ ತೆತ್ತಿ ಫ್ರೈ ಮಲ್ಪುಗ ಪಂದು ಇತ್ತೆ ಕೋಟಿಂಗ್ ಪೂರ ಪೋತುಂಡು ಅವೆ ಅಲ್ಲೇ. ಅಪ್ಪಲ ಬೆಚ್ಚಾಪಿನಿ. ಅಡಿ ಬರ್ತದೆ ಅನ್ಕೊಂಡು ಕಡೆ. ಅವು ಕಾವಲಿದೆ ತೊಂದ್ರೆ ಬಲ್ಲಿತ್ತು ನಮ್ಮ ಆ ಕಮ್ಮಿದ 99 the waste ಮಾರ್ರೆ. ಒಂಜಿ ಚೂರು ಒಂದು ಆಪುಜಿ ಅಂದು ಮಾರ್ರೆ. ಆಯ್ತು, ಅಂದುಲ ಪೋತುಂಡು ಐತ ಕೋಟಿಂಗ್ದ. ನನ್ನ ಹಸ್ಬೆಂಡ್ ಒಂದೇ ಇರು ನುಪ್ಪು ಕೊನ್ಲೆ ನುಪ್ಪು. ಸೊ ರೆಡಿ ಮಲ್ದಾಯ್ತಲೆ ಎಂಕ್ಲ ಒಣ ಸಾಂಡ್ ಗಹನಗ್ಲ ಚೂರು ಕೊರ್ಲೆ ಬಾಯಿ ಬೋಡಿತ್ತಂಡ. ಹಾಂ, ಏ ಪೌನಿಯರ ಯಾನ್ ಒಣಸ್ ಮಲ್ತೆ ಏ ಕಾಡ್ ಮಲ್ದೆ. ಒಂದೇ ಬಾರ್ತೆ. ನಾನು ಇವ್ರಿಗೆ ಆಪ್ಜಾ ಉರಿಯ ಗುಂಡ್ರೆ. ಓಕೆ, ಹಂಗೆ ರೆಡಿ ಆಂಡ್ ಯಾವ ಇಂಕೊಂಚ ಟೇಸ್ಟ್ ಮಾಡ್ಬೇಕ ಹೆಂಚೋಣ ಪಂಪೆಯನ್ನು. ಅಭಿ, ಮೆಲ್ಲದಿಲ್ಲ. ಅವಶ್ಯಕತೆ ಏನು ಅಂತ ಕೇಳ್ಬೋದಾ ಅಥವಾ ಕೇಳಬಾರದಾ? ಏನು? ನೀನ್ ಕೇಳು. ನಾನು ಹೇಳೋದು ಸಾಧ್ಯ. India. Zero. ಮಿಂದ ಅಭಿ. ಗಂಡತನ ಪತ್ತು. ಸೊ ಪಿಕ್ಚರ್ ತೂವೊಂದು ತೂವೊಂದು ಅಡಿಪಿಲ್ಡಾಪಿನ ಬೇಲೆ ನಾನು ಹಾಲ್ಡ್ ಮಲ್ತೊಂದುಲ್ಲೆ. ಎಲ್ಲ ಕಾಂಡೆ ಗಾನು ಪೂರಿ ಬೋಡು ಬಂದಿತ್ತೆ. ಸೊ ಒಂಚದ ಹಿಟ್ಟನ್ನು ಅದ ಮಲ್ತೊಂದುಲ್ಲೆ. ಭಾರಿ ಇಂಟ್ರೆಸ್ಟ್ ಬಟ್ ಉಂಡತೆ ಕ್ಲೈಮ್ಯಾಕ್ಸ್ ದಾಲ ಎಡ್ಡೆಜ್ಜಿ. ಇಂಟ್ರೆಸ್ಟ್ ತೂಯಿನಿ. ಕ್ಲೈಮ್ಯಾಕ್ಸ್ ತಿನ್ನಕ ಯಬ್ಬಾ ಆಫ್ ಅಂದಾಂಡ್. ಸೊ ಈ ವ್ಲಾಗ್ ನಾನು ಏನು ಮಲ್ತೊಂದುಲ್ಲೆ. ಬಾಯ್.